ಬಲ್ಲಾಸ್ ಕ್ಯಾಬೋಸುಗ ನಿಗ್ಲೆಗ್ ಮಾತ ವೆಲ್ಕಮ್ ಯಾನ ನಿಗಲ್ನ ಮೊಕ್ಕೆದ ಅಶ್ವಿನಿ ಶೆಟ್ಟಿ ತೊಜಂಕದ ಚಟ್ನಿನ ಸಿಂಪಲ್ ಆದ ಟೇಸ್ಟಿ ಆದ ಎಂಚ ಮಲ್ಪುನ ಒಂದು ಇನಿ ವಿಡಿಯೋ ಶೇರ್ ಮಲ್ತಂದುಲ್ಲೆ ನಿಗಲೆಗ್ ಇಷ್ಟ ಅಂಡ ಈ ವಿಡಿಯೋ ಗೊಂಚಿ ಲೈಕ್ ಕೊರ್ಲೆ ಫ್ರೆಂಡ್ಸ್ ಆಯ್ನಾತ ನಿಗಲ ಫ್ರೆಂಡ್ಸ್ ನಗಲೊಟ್ಟಿಗೆ ಶೇರ್ ಮಲ್ಪ್ಲೆ ಬಲ್ಲಾಲ್ಸ್ ಕ್ಯಾಬೋಸನ್ನು ಸಬ್ಸ್ಕ್ರೈಬ್ ಮಲ್ದ ಜರಡ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಇತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪ್ಲೆ ತೊಜಂಕದ ಚಟ್ನಿ ಮಲ್ಪರೆಗೆ ಒಂಜಿ ಬೌಲ್ ದಾತು ತೊಜಂಕದ ಸೊಪ್ಪು ದೆತ್ತೊಂದೆ ಅರ್ಧ ಬೌಲ್ ಫ್ರೆಶ್ಲಿ ಗ್ರೇಟೆಡ್ ಕೊಕೊನಟ್ ಎಣ್ಣೆ ಕಾಲಿಡ್ದು ಅರ್ಧ ಬೌಲ್ ದಾತು ಬೋಡು ಒಂಜಿ ಟೇಬಲ್ ಸ್ಪೂನ್ ಉರ್ದಬೇಳೆ ಅರ್ಧ ಟೇಬಲ್ ಸ್ಪೂನ್ ಜೀರ್ದರಿ ಒಂಜಿ ಟೇಬಲ್ ಸ್ಪೂನ್ ಕೊತ್ತಂಬರಿ ಬೀಜ ಒಂದು ಘಾಟಿ ಮುಂಚಿ ಚಟ್ನಿ ಕಡೆನಾಗ ಪೊತ್ತುದು ಪಾಡ್ರೆಗ್ ಒಗ್ಗರಣೆಗೆ ಸಾಸಿವೆ ಒಂಜಿ ಟೇಬಲ್ ಸ್ಪೂನ್ ಕರಿ ಲೀವ್ಸ್ ರೆಡ್ ಚಿಲ್ಲೀಸ್ನ ಕಟ್ ಮಲ್ತದೀತೆ ಒಂತೆ ಪುಲಿ ರುಚಿಗೆ ಬೋಡಾಯಿನಾತು ಉಪ್ಪು ಬೆಚ್ಚಾತಿನ ಪ್ಯಾನ್ಗೆ ಸೊಪ್ಪನ್ನು ಟ್ರಾನ್ಸ್ಫರ್ ಮಲ್ತೆ ಒಂಜಿ ಟೇಬಲ್ ಸ್ಪೂನ್ ದಾತ ಎಣ್ಣೆ ಪಾಡ್ಗ ತಾರಾಯ್ದ ಎಣ್ಣೆನೇ ಯೂಸ್ ಮಲ್ತೊಂದಿಲ್ಲ ಫ್ರೆಂಡ್ಸ್ ಅರೋಮಾ ಎಡ್ಡೆ ಬರ್ಪುಂಡು ಈ ಸೊಪ್ಪುದ ಕಲರ್ ಚೇಂಜ್ ಆನ ಮುಟ್ಟ ಲೋ ಫ್ಲೇಮ್ಡೆ ಒಂಚೂರು ಕೈ ಆಡ ಒಂದು ಉಪ್ಪುಗ ಮಸ್ತ್ ಹೆಲ್ದಿ ಆಯ್ನ ಒಂಜಿ ಸೈಡ್ ಡಿಶ್ ಮಾತಾಗಲೆಗ್ಲ ಇಷ್ಟ ಆಪುಂಡು ಎಸ್ ಇತ್ತೆ ಕಲರ್ ಚೇಂಜ್ ಹಾಕಿ ನಾವೇನು ಯಾನು ಬೌಲ್ಗೆ ಟ್ರಾನ್ಸ್ಫರ್ ಮಲ್ತದೀಪೆ ಅವೇ ಪ್ಯಾನಿಗೆ ಎಣ್ಣೆ ಒಂಜಿ ಟೇಬಲ್ ಸ್ಪೂನ್ ದಾತು ಪಾಡ್ದು ಉರ್ದಬೇಳೆ ಕೊತ್ತಂಬರಿ ಬೀಜ ಜೀರಿಗೆ ಪಾಡ್ದು ಘಾಟಿ ಮುಂಚಿನ್ಲ ಆ್ಯಡ್ ಮಲ್ತೆ ಒಂತೆ ಅರೋಮ್ಯಾಟಿಕ್ ಆನ ಮುಟ್ಟ ಪೊತ್ಪುವೆ ಕಲರ್ಲ ಒಂತೆ ಚೇಂಜ್ ಆಗಿ ಬರ್ಪುಂಡು ಉರ್ದಬೇಳೆದ ಆ ಟೈಮಡ್ ತಾರಾಯಿನ ಪಾಡ್ದು ಕಪಲ್ ಆಫ್ ಮಿನಿಟ್ಸ್ ಕೈ ಆಡಾವೆ ಬೊಕ್ಕ ಫ್ಲೇಮನ್ ಆಫ್ ಮಲ್ತೊಂಗ ಒಂದು ಕಂಪ್ಲೀಟ್ ಚಪ್ಪೆ ಹಾಕಿನ ಮಿಕ್ಸಿ ಜಾರ್ಗೆ ಪಾಡಿ ಚಟ್ನಿ ಜಾರ್ ಸೊಪ್ಪುನ್ಲ ಐಕ್ ಪಾಡೊಂದುಲ್ಲೆ ಪುಳಿ ರುಚಿಗೆ ಬೋಡಾಯಿನಾತು ಉಪ್ಪು ಒಂತೆ ಗ್ರೈಂಡ್ ಮಲ್ಪರೆಗೆ ಏತ್ ನೀರು ಬೋಡು ಆತ ನೀರು ಪಾಡ್ದು ಸಣ್ಣ ಕಡೆ ಒಂದು ನೋಡು ಫ್ರೆಂಡ್ಸ್ ಎಸ್ ಇತ್ತೆ ಕಡೆದಾಕಿನ ಒಗ್ಗರಣೆ ಒಂಜಿ ಪಾಡ್ಗ ಐಕ್ ಒಗ್ಗರಣೆದ ಪ್ಯಾನಿಗೆ ಎಣ್ಣೆ ಪಾಡಿ ತಾರಾಯ್ದ ಎಣ್ಣೆ ಯೂಸ್ ಮಲ್ತೊಂದುಲ್ಲೆ 4-5 ಟೇಬಲ್ ಸ್ಪೂನ್ ಉಂಡು ಸಾಸಿವೆ ಚಟಪಟ ಪನ್ನಾಗ ಘಾಟಿ ಮುಂಚಿ ಪಾಡಿಯೇ ಕರಿ ಲೀವ್ಸ್ ಎಸ್ ಒಗ್ಗರಣೆ ರೆಡಿ ಆದಾನಾಗ ಅವೇನು ಚಟ್ನಿಗೂ ಪಾಡ್ಗ ಬೆಳ್ಳುಳ್ಳಿ ಇಷ್ಟ ಆಪಿನಾಗಲು ಒಗ್ಗರಣೆಗೆ ಬೆಳ್ಳುಳ್ಳಿನ್ಲ ಗುದ್ದುದು ಪಾಡೊನ್ನೊಲಿ ಫ್ರೆಂಡ್ಸ್ ನಿಗಲೆಗೊಂದು ರೆಸಿಪಿ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ವಿಡಿಯೋಗು ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.